ಹಲೋ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆಲ್ಲ ಇನಿ ಎಂಕ್ಲೆನ ಬಂಗೇರ ಕುಟುಂಬದ ಕೋಲ ಸೇವೆದ ವಿಡಿಯೋ ಪಾಡೊಂದುಲ್ಲೆ. ಒಟ್ಟು 7 ದೈವದ ಕೋಲ ಉಂಡು ಅಂಚ ಆದವಿನಿಯನ್ ಮೂಜಿ ಪಾರ್ಟ್ ಮಲ್ತ್ ಪಾಡೊಂದುಲ್ಲೆ. ಈ ವಿಡಿಯೋಡು ನಿಕ್ಲು ಪೊಸ ಅಪ್ಪೆನ ಕೋಲ ಸೇವೆ ತುಯ್ಯರ ಉಳ್ಳಾರಿ. ಬಾಕಿದ ಪಾರ್ಟ್ ನಿಕ್ಲೆ ಕರೆಕ್ಟ್ ಆದ್ ರೀಚ್ ಆವೊಡುಂದಂಡ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೆಲ್ ಐಕನ್ ಕ್ಲಿಕ್ ಮಲ್ಪ್ಲೆ ಅಪಗ ನಿಕ್ಲೆಗೆ ಎನ್ನ ಮಾತಾ ವಿಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. ಸೊ ಈ ವಿಡಿಯೋನು ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ ತೂದು ಸಪೋರ್ಟ್ ಮಲ್ತೊಂದುಪ್ಲೆ.
ಫ್ರೆಂಡ್ಸ್ ಇಡೆಮುಟ್ಟ ನಿಕ್ಲು ಪೊಸ ಅಪ್ಪೆನ ಕೋಲ ಸೇವೆ ತುಯ್ಯರು. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿ ಉಪ ಬಂದು ಎನ್ನಿವೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಕೊರ್ಲಿ. ನನ್ನ ಬರ್ಪುನ ಪಾರ್ಟ್ 2 ಪಾರ್ಟ್ 3 ಮಿಸ್ ಮಲ್ಪಂದೆ ತೂಲಿ ಬೊಕ್ಕ ಐನಾತ್ ನಿಕ್ಲು ನನ್ನ ಫ್ರೆಂಡ್ಸ್ ನಕ್ಲಿಗೆ ಶೇರ್ ಮಲ್ತಿದ್ದು ಸಬ್ಸ್ಕ್ರೈಬ್ ಮಲ್ಪಾದು ಸಪೋರ್ಟ್ ಮಲ್ಪಲೆ ಪನ್ನೊಂದು ಈ ವಿಡಿಯೋನ ನಾನು ಇಡೆಗೆ ಮುಗಿತೊಂದುಲ್ಲೆ. ನನ್ನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ತಿಕ್ಕುಗ. ಬಾಯ್ ಬಾಯ್.